ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬರ್ದು ಶಕ್ತಿನು ದೆತೊನೊಡು ಪಂದಿತ್ತಂಡ ಸದಾ ಸೇವೆಡು ಪೋಲೆ. ವಾ ಜೋಕುಲು ಮಾತೆಲ್ಲ ತ್ಯಾಗ ಮಲ್ತದ್ ಬಾಬನ ಸೇವೆಡುಪ್ಪೇರು ಅಕುಲೆ ಬಾಬಾಗ ಪ್ರಿಯಾದುಪ್ಪೇರು ಅಕುಲೆ ಬಾಬನ ಹೃದಯನು ಏರುವೇರು. ಪ್ರಶ್ನೆ: ಜೋಕುಲೆಗ್ ಅವಿನಾಶಿ ಖುಷಿಟುಪ್ಪುಜೆರು ದಾಯೆಗ್ ಮುಖ್ಯ ಕಾರಣದಾದ? ಉತ್ತರ: ನೆನಪುದ ಸಮಯಡು ಬುದ್ಧಿ ತಿರುಗೊಂದುಪ್ಪುಂಡು. ಸ್ಥಿರವಾಯಿನ ಬುದ್ಧಿ ಉಪ್ಪಂದಿನ ಕಾರಣ ಖುಷಿಟುಪ್ಪುಜೆರು. ಮಾಯೆದ ಬಿರುಗಾಳಿ ದೀಪೊನು ಗದ್ದಾವೊಂದು ಬುಡ್ಪುಂಡು. ಓಡೆ ಮುಟ್ಟ ಕರ್ಮ ಅಕರ್ಮ ಆದುಪ್ಪುಜಿ ಅಡೆ ಮುಟ್ಟ ಖುಷಿ ಅವಿನಾಶಿ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ಜೋಕುಲು ಇಂದುವೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಏಪ ಓಂ ಶಾಂತಿ ಪನ್ಪರ್ ಅಪಗ ಮಸ್ತ್ ಉಲ್ಲಾಸೊರ್ದು ಯಾನ್ ಆತ್ಮ ಶಾಂತ ಸ್ವರೂಪ ಆದುಲ್ಲೆ ಪಂದ್ ಪನ್ಪೆರ್. ಅರ್ಥ ಏತೊಂಜಿ ಸಹಜವಾದುಂಡು. ಬಾಬಲ ಸಹ ಓಂ ಶಾಂತಿ ಪಂದ್ ಪನ್ಪೆರ್. ದಾದಲ ಓಂ ಶಾಂತಿ ಪಂದ್ ಪನ್ಪೆರ್. ಶಿವಬಾಬಾ ಯಾನ್ ಪರಮಾತ್ಮೆ ಪಂದ್ ಪನ್ಪೆರ್. ಇಂಬೆರ್ ಯಾನ್ ಆತ್ಮ ಪಂದ್ ಪನ್ಪೆರ್. ನಿಕುಲು ಮಾತೆರ್ಲಾ ನಕ್ಷತ್ರ ಆದುಲ್ಲರ್. ಮಾತ ನಕ್ಷತ್ರಲೆಗ್ ಬಾಬಾ ಬೋಡಾಪುಂಡು. ಸೂರ್ಯ ಚಂದ್ರ ಅಂಚನೆ ಅದೃಷ್ಟ ನಕ್ಷತ್ರಲು ಪಂದ್ ಪನೊಡಾಪುಂಡು. ನಿಕುಲು ಜೋಕುಲು ಮಸ್ತ್ ಪ್ರಿಯ ಅದೃಷ್ಟ ನಕ್ಷತ್ರ ಆದುಲ್ಲರ್. ಐಟ್ಲಾ ನಂಬರ್ ವಾರ್ ಉಲ್ಲೆರ್. ರಾತ್ರಿದ ವೇಳೆಡ್ ಚಂದ್ರೆ ಬೊಲ್ಪು ಉಪ್ಪುನಗ ಕೆಲವು ನಕ್ಷತ್ರಲು ಮಸ್ತ್ ಕಡಿಮೆ ಪ್ರಕಾಶತೆ ಉಪ್ಪುಂಡು. ಕೆಲವು ನಕ್ಷತ್ರಲು ಪ್ರಕಾಶತೆರ್ದ್ ಜಿಂಜಿದುಪ್ಪುಂಡು. ಕೆಲವು ನಕ್ಷತ್ರಲು ಚಂದ್ರನ ಕೈತಲ್ ಉಪ್ಪುಂಡು. ನಕ್ಷತ್ರ ಆದುಂಡತ್ತೆ. ನಿಕುಲ ಸಹ ಜ್ಞಾನ ನಕ್ಷತ್ರ ಆದುಲ್ಲರ್. ಭ್ರೂಕುಟಿದ ಮಧ್ಯೆ ಅದ್ಭುತವಾದ ಬೊಲ್ಪು ಪೊತ್ತೊಂದುಪ್ಪುಂಡು. ಬಾಬಾ ತೆರಿಪಾವೆರ್ ಈ ಆತ್ಮಲು ಮಸ್ತ್ ವಂಡರ್ಫುಲ್ ಆದುಂಡು. ಒಂಜಿ ಮಸ್ತ್ ಸೂಕ್ಷ್ಮ ಬಿಂದು ಆದುಂಡು. ಇಂದೆನ್ ಏರ್ ಸಹ ತೆರಿಯೊಂದಿಜೆರ್. ಆತ್ಮನೆ ಶರೀರದೊಟ್ಟಿಗೆ ಪಾತ್ರನ್ ಅಭಿನಯ ಮಲ್ಪೊಡಾಪುಂಡು. ಇಂದು ಮಸ್ತ್ ಆಶ್ಚರ್ಯವಾದುಂಡು. ನಿಕುಲು ಜೋಕುಲೆಡ್ಲಾ ನಂಬರ್ ವಾರ್ ಉಲ್ಲೆರ್. ಕೆಲವೆರ್ ಅಂಚನೆ ಇಂಚಲ ಉಪ್ಪುವೆರ್. ವಾ ನಕ್ಷತ್ರಲು ಪ್ರಕಾಶಮಾನವಾದ್ ಮೆನ್ಕುವೆರ್ ಮಸ್ತ್ ಸೇವೆ ಮಲ್ಪುವೆರೋ ಅಕ್ಲೆನ್ ಬಾಬಲ ನೆನಪು ಮಲ್ಪುವೆರ್. ಬಾಬಾರ್ದ್ ಅಕ್ಲೆಗ್ ಶಕ್ತಿ ತಿಕ್ಕುಂಡು. ನಿಕಲ್ನ ಬ್ಯಾಟರಿ ಜಿಂಜೊಂದು ಪೋಪುಂಡು. ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆಯೆರೆ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಸರ್ಚ್ ಲೈಟ್ ತಿಕ್ಕುಂಡು. ಬಾಬಾ ತೆರಿಪೆರ್ ಏರ್ ಎಂಕಾದ್ ಮಾತೆಲ್ಲ ತ್ಯಾಗ ಮಲ್ತುದು ಸೇವೆಡ್ ಉಪಯೋಗ ಆಪೆರ್ ಅಕುಲು ಮಸ್ತ್ ಪ್ರಿಯ ಆದುಪ್ಪೆರ್. ಎನ್ನ ಹೃದಯನ್ ಗೆಂದುವೆರ್. ಬಾಬಾ ಹೃದಯನ್ ಗೆಂದುನಾರಾದುಲ್ಲೆರ್. ದಿಲ್ವಾಡ ಮಂದಿರಲ ಸಹ ಉಂಡತ್ತೆ. ಇತ್ತೆ ಅವು ಹೃದಯ ರಾಮನ ಅಂಚನೆ ಹೃದಯನ್ ಪಡೆಪುನಕಲ್ನ ಮಂದಿರವಾದುಂಡು. ಏರ್ನ ಹೃದಯನ್ ದೆತೊನುವೆರ್? ನಿಕುಲು ತೂವೊಂದುಲ್ಲರತ್ತೆ. ಪ್ರಜಾಪಿತ ಬ್ರಹ್ಮಲ ಸಹ ಕುಲ್ದೆರ್. ಅವಶ್ಯವಾದ್ ಆರ್ಡ ಶಿವಬಾಬಾ ಪ್ರವೇಶ ಆಪೆರ್. ಅಂಚನೆ ನಿಕುಲು ಈ ಮಂದಿರದ ಮಿತ್ತ್ ಸ್ವರ್ಗೊನು, ತಿರ್ತುಗ್ ಜೋಕುಲು ತಪಸ್ಸುಡು ಕುಲ್ದುಪ್ಪುನೆನ್ ತೂಪರ್. ಇಂದೆನ್ ಅಂತೂ ಮಸ್ತ್ ಎಲ್ಯ ಮಾಡೆಲ್ ರೂಪೊಡು ಮಲ್ಪೊಡಾಂಡ್. ಇಂದು ಎಡ್ಡೆ ಸೇವೆ ಮಲ್ಪುನ ಸಹಯೋಗಿನ ಚಿತ್ರವಾದುಂಡು. ಮಹಾರಥಿ ಕುದುರೆ ಸವಾರೆರ್ ಕಾಲಾಳು ಉಲ್ಲೆರತ್ತೆ. ಈ ಮಂದಿರದ ನೆನಪಾರ್ಥ ಮಸ್ತ್ ಎಡ್ಡೆಯಾದ್ ಯಥಾರ್ಥವಾದ್ ಮಲ್ತುದುಂಡು. ಇಂದು ಎಂಕಲ್ನನೇ ನೆನಪಾರ್ಥ ಆದುಂಡು ಪಂದ್ ನಿಕುಲು ಪನ್ಪರ್. ಇತ್ತೆ ನಿಕಲೆಗ್ ಜ್ಞಾನದ ಪ್ರಕಾಶ ತಿಕ್ಕಿದುಂಡು. ಅಂಚನೆ ಇಂದು ಬೇತೆ ಏರೆಗ್ಲಾ ಇಜ್ಜಿ. ಭಕ್ತಿ ಮಾರ್ಗೊಡು ಮನುಷ್ಯೆರೆಗ್ ಎಂಚಿನ ಪನ್ಪೆರೋ ಸತ್ಯ-ಸತ್ಯ ಪಂದ್ ಪನೊಂದು ಪೋಪೆರ್. ಆಂಡ ವಾಸ್ತವಡ್ ಅವು ಸುಳ್ಳಾದುಂಡು. ಐನ್ ಸತ್ಯ ಪಂದ್ ತೆರಿಯುವೆರ್. ಇತ್ತೆ ವಾ ಬಾಬಾ ಸತ್ಯವಾದುಲ್ಲೆರೋ ಆರೇ ಕುಲ್ದು ನಿಕಲೆಗ್ ಸತ್ಯನು ಪನ್ಪೆರ್. ಅರೆರ್ದ್ ನಿಕುಲು ವಿಶ್ವದ ಮಾಲೀಕ ಆಪರ್. ಬಾಬಾ ಒವ್ವೇ ಕಷ್ಟ ಕೊರ್ಪುಜೆರ್. ಇಡೀ ವೃಕ್ಷದ ರಹಸ್ಯ ನಿಕಲ್ನ ಬುದ್ಧಿಡ್ ಕುಲ್ದುಂಡು. ಇಂದೆನ್ ನಿಕಲೆಗ್ ಮಸ್ತ್ ಸುಲಭವಾದ್ ತೆರಿಪಾವೊಡಾಪುಂಡು. ಆಂಡ ಸಮಯ ದಾಯೆಗ್ ಪತ್ತುಂಡು? ಜ್ಞಾನ ಅಂಚನೆ ಆಸ್ತಿನ್ ಪಡೆಯರೆ ಸಮಯ ಪತ್ತುಜಿ. ಪವಿತ್ರ ಆಪುನೆಟ್ ಸಮಯ ಪತ್ತುಂಡು. ನೆನಪುದ ಯಾತ್ರೆನೇ ಮುಖ್ಯವಾದುಂಡು. ನಿಕುಲು ಇಡೆಗ್ ಬನ್ನಗ ನೆನಪುದ ಯಾತ್ರೆದ ಕಡೆ ಗಮನ ಉಪ್ಪುಂಡು. ಇಲ್ಲಗ್ ಪಿರ ತಿರುಗಿ ಬೊಕ್ಕ ಆತೊಂಜಿ ಗಮನ ಉಪ್ಪುಜಿ. ಮುಲ್ಪ ಮಾತಲಾ ನಂಬರ್ ವಾರ್ ಉಂಡು. ಕೆಲವೆರ್ ಮುಲ್ಪ ಕುಲ್ದಿತ್ತುಂಡಲ ಸಹ ಅಕಲ್ನ ಬುದ್ಧಿಡ್ ಇಂದುವೇ ನಶೆ ಉಪ್ಪುಂಡು. ಎಂಕುಲು ಜೋಕುಲು ಆರ್ ಬಾಬಾ ಆದುಲ್ಲೆರ್. ಬೇಹದ್ದ ಬಾಬಾ ಅಂಚನೆ ಎಂಕುಲು ಜೋಕುಲು ಕುಲ್ದ. ಬಾಬಾ ಈ ಶರೀರಡ್ ಬೈದೆರ್ ಪಂದ್ ನಿಕುಲು ತೆರಿದರ್. ದಿವ್ಯ ದೃಷ್ಟಿನ್ ಕೊರೊಂದುಲ್ಲೆರ್ ಸೇವೆನ್ ಮಲ್ತೊಂದುಲ್ಲೆರ್ ಆಯಿನೆಡ್ದಾವರ ಆರ್ ಒರಿಯನೇ ನೆನಪು ಮಲ್ಪೊಡು. ಬೇತೆ ವಾ ಕಡೆಲ ಬುದ್ಧಿ ಪೋಯೆರೆ ಬಲ್ಲಿ. ಸಂದೇಶಿ ಜೋಕುಲು ಪೂರ್ಣ ಸಮಾಚಾರನ್ ಕೊರ್ರೆ ಸಾಧ್ಯ. ವಾ ಬುದ್ಧಿ ಪಿದಯಿಗ್ ತಿರ್ಗೊಂದುಪ್ಪುಂಡು ಏರೆಗ್ ತೂಕಡಿಕೆ ಬರ್ಪುಂಡು ಮಾತೆನ್ಲಾ ತೆರಿಪಾವರೆ ಸಾಧ್ಯ. ವಾ ನಕ್ಷತ್ರಲು ಮಸ್ತ್ ಎಡ್ಡೆ ಸೇವಾಧಾರಿ ಆದುಪ್ಪೆರೋ ಅಕ್ಲೆನೇ ತೂವೊಂದುಪ್ಪುವೆ. ಬಾಬಾಗ್ ಪ್ರೀತಿ ಉಂಡತ್ತೆ. ಆರ್ ಸ್ಥಾಪನೆಡ್ ಸಹಯೋಗ ಕೊರ್ಪೆರ್. ಅವ್ವೇ ಕಲ್ಪದ ಪಿರವುದಲೆಕನೆ ರಾಜಧಾನಿ ಸ್ಥಾಪನೆ ಆಪುಂಡು. ಮಸ್ತ್ ಸರಿ ಆದಿತ್ತುಂಡು ಈ ನಾಟಕದ ಚಕ್ರ ತಿರುಗೊಂದೇ ಉಪ್ಪುಂಡು. ಮುಲ್ಪ ಒವ್ವೇ ಚಿಂತೆದ ಪಾತೆರ ಇಜ್ಜಿ ಬಾಬಾ ಜೊತೆಟುಲ್ಲೆರತ್ತೆ. ಆರ್ನ ಸಂಗದ ರಂಗು ಬೂರುಂಡು. ಚಿಂತೆ ಕಡಿಮೆಯಾವೊಂದು ಪೋಪುಂಡು. ಇಂಚ ನಾಟಕ ಮಲ್ತುದುಂಡು. ಬಾಬಾ ಜೋಕುಲೆಗಾದ್ ರಾಜಧಾನಿನ್ ಕನದೆರ್. ಕೇವಲ ಈತೆನೇ ಪನ್ಪೆರ್. ಮಧುರಾತಿಮಧುರ ಜೋಕುಲೇ ಪತಿತೆರ್ದ್ ಪಾವನ ಬಾಬಾನ ನೆನಪು ಮಲ್ಪುಲೆ. ಇತ್ತೆ ಮಧುರ ಇಲ್ಲಗ್ ಪಿರ ತಿರುಗೋಡಾಪುಂಡು. ಒಯಿಕಾದ್ ನಿಕುಲು ಅರ್ಧಕಲ್ಪ ಭಕ್ತಿಡ್ ಕಷ್ಟ ಮಲ್ತೊಂದು ಬೈದರ್ ಆಂಡ ಒರಿಲ ಸಹ ಪಿರ ತಿರುಗದು ಪೋಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾನ ನೆನಪು ಮಲ್ಪರು. ಅಂಚನೆ ಸುದರ್ಶನ ಚಕ್ರನ್ ತಿರುಗವರು. ಆಲ್ಫ್ ಬೊಕ್ಕ ಬೆ ಪಂಡ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ. 84 ಜನ್ಮದ ಚಕ್ರನ್ ತಿರುಗಲೆ. ಆತ್ಮಗ್ 84 ಜನ್ಮದ ಚಕ್ರದ ಜ್ಞಾನ ಉಂಡು. ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯನು ಏರ್ಲ ತೆರಿಯೊಂದಿಜೆರ್. ನಿಕುಲು ನಂಬರ್ ವಾರ್ ಪುರುಷಾರ್ಥದನುಸಾರ ತೆರಿಯೊಂದರ್. ಬೊಲ್ಪುಗು ಲಕುದು ನಿಕಲ್ನ ಬುದ್ಧಿಡ್ ಇಂದೇನೇ ನೆನಪು ದಿವೊನ್ಲೆ. ಇತ್ತೆ ಎಂಕುಲು 84 ಜನ್ಮದ ಚಕ್ರನ್ ಪೂರ್ಣ ಮಲ್ತುದ. ಇತ್ತೆ ಇಲ್ಲಗ್ ಪಿರ ತಿರುಗೋಡು. ಐನೆರ್ದವರ ಇತ್ತೆ ನಿಕುಲು ಬಾಬನ್ ನೆನಪು ಮಲ್ಪುನಗ ಚಕ್ರವರ್ತಿ ರಾಜರಪಾರ. ಇಂದು ಏತ್ ಸಹಜವಾದುಂಡತ್ತೆ. ಆಂಡ ಮಾಯೆ ನಿಕುಲೆನ್ ಮರಪಾವುಂಡು. ಮಾಯೆದ ಬಿರುಗಾಳಿ ಉಂಡತ್ತೆ. ಈ ದೀಪನು ಸತಾಯಿಸುದು ಬುಡ್ಪುಂಡು. ಮಾಯೆ ಮಸ್ತ್ ಭಯಂಕರವಾದುಂಡು. ಮಾಯೆಡ್ ಈತ್ ಶಕ್ತಿ ಉಪ್ಪುನೆರ್ದವರ ಜೋಕುಲೆಗ್ ಬಾಬನ ನೆನಪುನು ಮರಪುನಂಚ ಮಲ್ತು ಬುಡ್ಪುಂಡು. ಅಪಗ ನಿರಂತರ ಖುಷಿ ಉಪ್ಪುಜಿ. ನಿಕುಲು ಬಾಬನ ನೆನಪು ಮಲ್ಪೆರೆ ಕುಲ್ಲುವರು. ಕುಳ್ದು ಕುಳ್ದಿತ್ತಿಲೆಕನೆ ಬುದ್ಧಿ ಬೇತೆ ಬೇತೆ ಕಡೆ ಪಿದರ್ದು ಪೋಪುಂಡು. ಇಂದು ಮಾತ ಗುಪ್ತ ಪಾತೆರ ಆದುಂಡು. ಏತೆ ಪ್ರಯತ್ನ ಮಲ್ತುಂಡಲ ಕೆಲವರ್ನ ಬುದ್ಧಿ ತಕ್ಷಣ ಸ್ಥಿರವಾದ ಬುಡ್ಪುಂಡು. ಕೆಲವರಿಗೆ ಏತೆ ಕಷ್ಟ ಮಲ್ತುಂಡಲ ಬುದ್ಧಿ ಸ್ಥಿರವಾದ ಉಪ್ಪುಜಿ. ಇಂದೇನು ಮಾಯೆ ಲಡೈ ಪಂದು ಪನೋಡಾಪುಂಡು. ಕರ್ಮ ನಕರ್ಮ ಮಲ್ಪೆರೆ ಏತೊಂಜಿ ಪರಿಶ್ರಮ ಮಲ್ಪೋಡಾಪುಂಡು. ಅಲ್ಪ ರಾವಣ ರಾಜ್ಯ ಉಪ್ಪುಜಿರ್ ರಾಜ್ಯ ಉಪ್ಪುಜಿ. ಐನೆರ್ದವರ ಕರ್ಮ ವಿಕರ್ಮ ಆದ್ ಉಪ್ಪುಜಿ. ಅಲ್ಪ ಮಾಯೆ ಉಲ್ಟ ಕರ್ಮ ಮಲ್ಪೆರೆ ಉಪ್ಪುನನೇ ಇಜ್ಜಿ. ಇಂದು ರಾವಣೆ ಬೊಕ್ಕ ರಾಮನ ಆಟ ಆದುಂಡು. ಅರ್ಧಕಲ್ಪ ರಾಮರಾಜ್ಯ ಅರ್ಧಕಲ್ಪ ರಾವಣ ರಾಜ್ಯ. ಪಗೆಲ್ ಬೊಕ್ಕ ರಾತ್ರಿ ಸಂಗಮಯುಗೊಟು ಬ್ರಾಹ್ಮಣೆರ್ ಮಾತ್ರನೇ ಉಪ್ಪುವೆರ್. ಇತ್ತೆ ನಿಕುಲು ಬ್ರಾಹ್ಮಣೆರ್ ತೆರಿಯೊಂದರ್. ರಾತ್ರಿ ಸಮಾಪ್ತಿಯಾದ್ ಪಗೆಲ್ ಸುರುವಾಪುಂಡು. ಆ ಶೂದ್ರ ವರ್ಣದಕುಲು ಇಂದೆನ್ ಮಾತೆನ್ಲಾ ತೆರಿಯೊನುವೆರ್ ದಾನೆ. ಮನುಷ್ಯೆರ್ ಮಸ್ತ್ ಶಬ್ದಡ್ ಭಕ್ತಿ ಇಂಚಿನೆನ್ ಪನೊಂದುಪ್ಪುವೆರ್. ಆಂಡ ನಿಕುಲು ಇತ್ತೆ ಶಬ್ದರ್ದ್ ದೂರ ಪೋಡಾಪುಂಡು. ನಿಕುಲು ಬಾಬನ ನೆನಪುಡು ಮಸ್ತ್ ಆದುಪ್ಪರು. ಆತ್ಮಗ್ ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕುದುಂಡು. ಇತ್ತೆ ಆತ್ಮ ತೆರಿಯೊಂದುಂಡು. ಬಾಬನ ನೆನಪು ಮಲ್ಪೊಡು. ಭಕ್ತಿ ಮಾರ್ಗಡ್ ಶಿವಬಾಬಾ ಶಿವಬಾಬಾ ಪಂದ್ ಪನೊಂದು ಬೈದೆರ್. ಶಿವನ ಮಂದಿರಡ್ ಶಿವಬಾಬಾ ಪಂದ್ ಅಗತ್ಯವಾದ್ ಪನ್ಪೆರ್. ಆರಂತ್ ಲಿಂಗ ಪಂದೇ ತೆರಿಯೊಂದೆರ್. ಇತ್ತೆ ನಿಕಲೆಗ್ ಈ ಜ್ಞಾನ ತಿಕ್ಕುದುಂಡು. ಆರ್ ಲಿಂಗದ ಮಿತ್ತ್ ಅಭಿಷೇಕ ಮಲ್ಪುವೆರ್ ಸಾಕಾರಡ್ ಇತ್ತಿಂಡ ಸ್ವೀಕಾರ ಮಲ್ತೊಂತೆರ್. ನಿರಾಕಾರನ ಮಿತ್ತ್ ಪೇರ್ನ್ ಪಾಡುವೆರ್. ಆರ್ ಎಂಚಿನ ಮಲ್ಪುವೆರ್ ಬಾಬಾ ತೆರಿಪೆರ್. ಪೇರ್ ಇಂಚಿನೆನ್ ನಿಕುಲು ಅರ್ಪಣೆ ಮಲ್ಪುವರ್ ಐನ್ಲಾ ನಿಕುಲೇ ಪರ್ಲೆ. ನೈವೇದ್ಯ ಇಂಚಿನ ನಿಕುಲೇ ತಿನ್ಪರ್. ಇತ್ತೆ ಅಂತು ಯಾನ್ ಎದುರುಡುಲ್ಲೆ. ಸುರುಕಂತು ಅಪರೋಕ್ಷವಾದಿತ್ತೆ. ಇತ್ತೆ ಪ್ರತ್ಯಕ್ಷವಾದ್ ತಿರ್ತ್ ಜತ್ತ್ದ್ ಪಾತ್ರನ್ ಅಭಿನಯ ಮಲ್ತೊಂದುಲ್ಲೆ. ಶಕ್ತಿನ್ ಕೊರೊಂದುಲ್ಲೆ. ಐನೆರ್ದವರ ಜೋಕುಲು ಸಹ ಬಾಬನ ಕೈತಲ್ಗ್ ಬರೊಡು ಪೋಡಾಪುಂಡು ಪಂದ್ ಮಧುಬನಕ್ ಪೋಪೆರ್. ಅಲ್ಪ ಎಂಕಲ್ನ ಬ್ಯಾಟರಿ ಎಡ್ಡೆ ಚಾರ್ಜ್ ಆಪುಂಡು. ಇಲ್ಲಲ್ ಅಂತು ನಿರಂತರ ಕೆಲಸ ಕಾರ್ಯ ಮಧ್ಯಡ್ ಅಶಾಂತಿಯೇ ಅಶಾಂತಿ ಉಪ್ಪುಂಡು. ಈ ಸಮಯಡ್ ಇಡೀ ವಿಶ್ವಡ್ ಅಶಾಂತಿ ಉಂಡು. ಎಂಕುಲು ಇತ್ತೆ ಯೋಗ ಬಲರ್ದ್ ಶಾಂತಿ ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ನಿಕುಲು ತೆರಿಯೊಂದರ್. ಬಾಕಿ ವಿದ್ಯೆರ್ದ್ ರಾಜ್ಯ ತಿಕ್ಕುಂಡು. ಕಲ್ಪದ ಪಿರವು ಇಂದೆನ್ ನಿಕುಲೇ ಕೇಂದರ್. ಇತ್ತೆಲ ಕೇನೊಂದುಲ್ಲರ್. ಇತ್ತೆ ವಾ ಪಾತ್ರ ನಡತೊಂದುಂಡು ಅವು ಕುಡ ನಡಪುಂಡು. ಬಾಬಾ ತೆರಿಪಾಯೆರ್ ಏತೊಂಜಿ ಜೋಕುಲು ಆಶ್ಚರ್ಯವಾದ್ ಪಿದಡ್ದ್ ಪೋಪೆರ್. ಯಾನ್ ಪ್ರಿಯತಮನ್ ಏತೊಂಜಿ ನೆನಪು ಮಲ್ತೊಂದಿತ್ತೆರ್. ಇತ್ತೆ ಯಾನ್ ಬೈದೆ ಆಂಡಲ ಎನನ್ ಬುಡ್ದು ಪಿದಡ್ದ್ ಪೋಪರ್. ಮಾಯೆ ಮಲ್ಲ ಪೆಟ್ಟುನ್ ಕೊರ್ದು ಬುಡ್ಪುಂಡು. ಬ್ರಹ್ಮಾನುಭವಿಯಾದುಲ್ಲೆರತ್ತೆ. ಬಾಬಾಗ್ ತಮ್ಮ ಇಡೀ ಚರಿತ್ರೆನೇ ನೆನಪು ಉಂಡು. ತರೆತ ಮಿತ್ತ್ ಒಂಜಿ ಟೋಪಿನ್ ದೀವೊಂದು ಬರೀ ಕಾರ್ ಡ್ ನಡತೊಂದಿತ್ತೆರ್. ಮುಸಲ್ಮಾನೆರ್ ಐನ್ ಮಸ್ತ್ ಪ್ರೀತಿ ಮಲ್ತೊಂದಿತ್ತೆರ್. ಮಸ್ತ್ ವಿಚಾರ ಮಲ್ತೊಂದಿತ್ತೆರ್. ಮಾಸ್ಟರ್ಜಿನ ಮಗೆ ಬೈದೆರ್ ಪಂಡ ಗುರುಕುಲ್ನ ಮಗೆ ಬೈದೆರ್ ಪಂದ್ ಅಲ್ಪ ಉಪ್ಪುನ ತಿಂಡಿ ನ್ ಪಂಡ ನವಣೆದ ರೊಟ್ಟಿನ್ ತಿನ್ನೊಂದಿತ್ತೆರ್. ಯಜ್ಞೊಡ್ಲ ಬಾಬಾ 15 ದಿನ ನವಣೆ ರೊಟ್ಟಿ ಬೊಕ್ಕ ಮಜ್ಜಿಗೆನ್ ತಿನ್ರೆ ಕಾರ್ಯಕ್ರಮ ಕೊರ್ತೆರ್. ಬೇತೆ ದಾಲ ಅಡಿಗೆ ತಯಾರಾವೊಂದಿಜ್ಜಂಡ್. ಆರೋಗ್ಯ ಇಜ್ಜಂದಿನಕ್ಲೆಗ್ಲ ಇಂದುವೇ ತಯಾರಾವೊಂದಿತ್ತ್ಂಡ್ ಆಂಡ ಏರೆಗ್ಲ ತೊಂದರೆ ಆದಿಜ್ಜಂಡ್. ನಲ್ಲ ಆರೋಗ್ಯ ಇಜ್ಜಂದಿನಕುಲು ರಡ್ಡ್ ಪಟ್ಟ್ ದಾತ್ ಆರೋಗ್ಯವಂತೆರಾಯೆರ್. ಅಪಗ ಬಾಬಾ ಜೋಕ್ಲೆಡ ಆಸಕ್ತಿ ತುಂಡಾದಿತ್ತುಂಡೆ ಪಂದ್ ಪರೀಕ್ಷೆ ಮಲ್ತೊಂದಿತ್ತೆರ್. ಇಂದು ಬೋಡು ಇಂದು ಬೊಡ್ಚಿ ಪನೊಂದಿತ್ತೆರೆ ಪಂದ್ ತೂವೊಂದಿತ್ತೆರ್. ಇಚ್ಛೆಗ್ ಜವಾಬ್ದಾರ್ ಪಂಡ ಜಮಾದಾರ್ ಪಂಡ ಕಾವಲುಗಾರೆ ಪಂದ್ ಪನೊಂದಿತ್ತೆರ್. ಮುಲ್ಪ ನಟ್ಟುನೆರ್ದ್ಲ ಸೈಪುನವು ಲೇಸ್ ಪಂದ್ ಬಾಬಾ ಪನ್ಪೆರ್. ಜೋಕ್ಲೆಗ್ ಎಂಚಿನ ಬೋಡು ಪಂದ್ ಬಾಬಾಗ್ ಗೊತ್ತುಂಡು. ಅವಶ್ಯಕತೆ ಇಪ್ಪುನೆನ್ ತಾನೇ ಕೊರ್ಪೆರ್. ಇಂದು ಮಾತಲ ನಾಟಕಡ್ ನಿಗದಿಯಾದುಂಡು. ಬಾಬಾ ಕೇನೊಂದೆರ್ ಏರ್ ಬಾಬಾನ್ ಬಾಬಾ ಅಂಚನೆ ಮಗೆ ಪಂದ್ ತೆರಿಯೊಂದೆರ್ ಅಕುಲು ಕೈ ದೆರ್ಪುಲೆ. ಮಾತೆರ್ಲ ಕೈದೆರ್ತೇರು ಕೈಂದಾನೇ ದೆರ್ತೇರು. ಅಂಚನೆ ಲಕ್ಷ್ಮೀನಾರಾಯಣ ಏರಾಪೇರು ಪಂದ್ ಕೇಂಡೆರಡ ಮಾತೆರ್ಲ ಕೈದಿರ್ಪೇರು. ಅಂಚನೆ ಪಾರಲೌಕಿಕ ಮಗನು ಜೊತೆಟ್ ಸೇರ್ಸವನರು. ಆರಂತೂ ಅಪ್ಪ ಅಮ್ಮಗ್ ಮಸ್ತ್ ಸೇವೆ ಮಲ್ಪೇರು. 21 ಜನ್ಮಲೆಗ್ ಆಸ್ತಿನ ಕೊರ್ಪೇರು. ಏಪ ಬಾಬಾ ವಾನಪ್ರಸ್ಥೋಡು ಪೋಪೇರೋ ಅಪಗ ಬಾಬಾನ ಸಂಭಾಲನೆ ಮಲ್ಪನವು ಮಸ್ತ್ ಜೋಕುಲ್ನ ಕರ್ತವ್ಯ ಆದುಂಡು. ಅಪಗ ಅಪ್ಪ ಅಮ್ಮ ಸನ್ಯಾಸಿ ಲೆಕ್ಕ ಆದು ಬುಡ್ಪೇರು. ಎಂಚ ಬೆರ್ನ ಪಂಡ ಬ್ರಹ್ಮನ ಲೌಕಿಕ ಅಪ್ಪೊಡ್ತೇರು. ವಾನಪ್ರಸ್ಥ ಸ್ಥಿತಿ ಅನಗ ಎಂಕ್ಲೆನ್ ಕಾಶಿಗ್ ಲೆತೊಂದು ಪೋಲೆ ಅಲ್ಪ ಪೋದು ಸತ್ಸಂಗ ಮಲ್ಪುಗ ಪಂದ್ ಕೇನೊಂದಿತ್ತೇರು. ಯಜ್ಞ ಚರಿತ್ರೆ ತೆರಿಪಲೆ. ನಿಕುಲು ಬ್ರಾಹ್ಮಣರು ಬ್ರಹ್ಮಕುಮಾರ ಕುಮಾರಿಯರಾದಿತ್ತರು. Prajapita Brahma great great grandfather ಆದಿತ್ತೇರು. ಆರು ಸೃಷ್ಟಿರೂಪಿ ವೃಕ್ಷಗು ಮಾತೆರ್ದಲಂಬು ಸುರುತ್ತ ಇರೆಯಾದುಲ್ಲೇರು. ಅರೆಗ್ ಜ್ಞಾನಸಾಗರ ಪಂದ್ ಪನೊಡಾಪುಜಿ. ಬ್ರಹ್ಮ ವಿಷ್ಣು ಶಂಕರರ್ನ ಜ್ಞಾನ ಸಾಗರತ್. ಶಿವಬಾಬಾ ಬೇಹದ್ದುದ ಬಾಬಾದುಲ್ಲೇರು. ಅರೆರ್ದ ಆಸ್ತಿ ತಿಕ್ಕುಂಡು. ಆ ನಿರಾಕಾರ ಪ್ರಜಾಪಿತ ಪರಮಪಿತ ಪರಮಾತ್ಮ ಎಂಚ ಬತ್ತೇರು. ಆರ್ನ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ಆರು ಗರ್ಭೋಡು ಬರ್ಪುಜೇರು. ಯಾನ್ ಬೇರ್ನ ಮಸ್ತ್ ಜನ್ಮದ ಅಂತ್ಯೋಡು ವಾನಪ್ರಸ್ಥ ಸ್ಥಿತಿಟ್ ಯಾನ್ ಪ್ರವೇಶ ಮಲ್ಪೆ ಪಂದ್ ಪನ್ಪೇರು. ಏಪ ಮನುಷ್ಯರು ಸನ್ಯಾಸ ಮಲ್ಪೇರು ಅಪಗ ಅರೆಗ್ ವಾನಪ್ರಸ್ಥ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಅವೇ ರೀತಿ ಇತ್ತೆ ಬಾಬಾ ನಿಕ್ಲೆಗ್ ತೆರಿಪೇರು. ಜೋಕ್ಲೆ ನಿಕ್ಲು 84 ಜನ್ಮನು ದೆತೊಂದಾರು. ಇನ್ನು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಇಂದೆತ ಲೆಕ್ಕನಂತೂ ದೆತೊಂದುರ್ಲರತ್ತೆ. ಯಾನ್ ಬೇರಡ ಪ್ರವೇಶ ಮಲ್ಪೆ. ಪ್ರವೇಶ ಮಲ್ತದು ಒಲ್ಪ ಬತ್ತದು ಕುಲ್ಲುವೆ. ಬೇರ್ನ ಆತ್ಮ ಒಲ್ಪ ಕುಲ್ದುಂಡು ಅಲ್ಪ ಬತ್ತದು ಕೈತಲ್ಡು ಕುಲ್ಲುವೆ. ಎಂಚ ಗುರುಕುಲು ತಮ್ಮ ಪಕ್ಕ ಶಿಷ್ಯರನ್ನು ಗದ್ದುಗೆಡು ಕುಲ್ಲವೆರೋ ಅಂಚನೆ ಬೇರ್ನ ಸ್ಥಾನಲ ಸಹ ಇಂದು ಆದುಂಡು. ಎನ್ನಲ ಸಹ ಇಂದುವೆ ಸ್ಥಾನ ಆದುಂಡು ಪನ್ಪೆ. ಹೇ ಆತ್ಮಲೆ ಎನ ನೊರಿಯನ ನೆನಪು ಮಲ್ಪುಲೆ. ಅಪಗ ಪಾಪ ನಾಶ ಆಪುಂಡು. ಮನುಷ್ಯರದ್ದು ದೇವತೆ ಅವಡಪ್ ಅತ್ತೆ. ಇಂದು ರಾಜಯೋಗವಾದುಂಡು. ಪೊಸ ಪ್ರಪಂಚಗಾದ ರಾಜಯೋಗದ ಅವಶ್ಯಕತೆ ಉಂಡು. ಬಾಬಾ ತೆರಿಪೇರು ಯಾನ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ತಲಹದಿಡು ಪಾಡ್ರೆ ಬೈದೆ. ಪಂಡ ತಲಹದಿನ ಪಾಡ್ರೆ ಬೈದೆ. ಗುರುಕುಲು ಮಸ್ತ್ ಜನ ಉಲ್ಲೇರು. ಸದ್ಗುರು ಒರಿಯೇ ಉಲ್ಲೇರು. ಒರಿನವು ಮಾತಲ ಅಸತ್ಯವಾದುಂಡು. ನಿಕುಲು ತೆರಿಯೊಂದರು ಒಂಜಿ ರುದ್ರಮಾಲೆ ಕುಡೊಂಜಿ ವಿಷ್ಣುನ ವೈಜಯಂತಿ ಮಾಲೆಯಾದುಂಡು. ಐಕಾದ ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಬಾಬಾನ ನೆನಪು ಮಲ್ಪನಗ ಮಾಲೆದ ಮಣಿ ಆಪರು. ಆ ಮಾಲೆನು ನಿಕುಲು ಭಕ್ತಿ ಮಾರ್ಗಡು ಸ್ಮರಣೆ ಮಲ್ಪರು. ಆಂಡ ಆ ಮಾಲೆ ಏರ್ನಾದುಂಡು. ಮಿತ್ತುಪ್ಪುನ ಪೂ ಏರು ಪೂ ಏರ್ನಾದುಂಡು. ಮಣಿಕುಲು ಏರಾದುಲ್ಲೇರು ಪನ್ಪುನ ಮಾತ ತೆರಿಯೊಂದಿಜೀರು. ಏರ್ನ ಮಾಲೆನು ಜಪ ಮಲ್ಪೆನೋ ಅಕಲ್ನ ಬಗ್ಗೆ ಒಂತೆಲ ತೆರಿಯೊಂದಿಜೀರು. ಅಂಚನೆ ರಾಮ ರಾಮ ಪಂದ್ ಪನೊಂದು ಜಪ ಮಲ್ತೊಂದುಪ್ಪೇರು. ರಾಮ ರಾಮ ಪಂದ್ ಪನ್ಪುನಿರ್ದವರ ಒಲ್ಪೊಲ್ಪನ ರಾಮನೇ ಉಲ್ಲೆ ರಾಮ ರಾಮನೇ ರಾಮೇ ಉಳ್ಳೆ ಪಂಡುದು ತೆರಿಯೊನುವೆರು. ಸರ್ವವ್ಯಾಪಿದ ಪಾತೆರದ ಅಂಧಕಾರ ಇಂದೆರ್ದ್ ಬೈದುಂಡು. ಮಾಲೆದ ಅರ್ಥನು ತೆರಿಯೊಂದಿಜೀರು. ಏರೋ 100 ಸರಿ ಜಪ ಮಲ್ಪುಲೆ ಪಂದ್ ಪಂಡೆರಡ ಅಕುಲು ಮಾಲೆನ್ ಜಪ ಮಲ್ಪೆರೆ ಸುರು ಮಲ್ಪೆರು. ಬಾಬಂತು ಅನುಭವಿ ಅತ್ತೆ. ಬೇರ್ಲ 12 ಗುರುಕುಲ್ನ ಅನುಭವ ಮಲ್ತದೇರು. ಇಂಚಿನಕುಲ ಮಸ್ತ್ ಜನಕುಲು ಉಲ್ಲೇರು. ತಮ್ಮ ಗುರುಕುಲು ಇತ್ತೆಂಡಲ ಸಹ ನಲ್ಲ ಹೆಚ್ಚಾದ್ ಅನುಭವಕ್ಕಾದ್ ಬೇತೆಕಲ್ನ ಕೈತಲ್ ಪೋಪೇರು. ಮಾಲೆ ಇಂಚಿನ ಜಪ ಮಲ್ಪೇರು. ಇಂದು ಖಂಡಿತ ಅಂಧಶ್ರದ್ಧೆಯಾದುಂಡು. ಮಾಲೆ ಮುಗ್ಗಿ ಬೊಕ್ಕ ಪೂತ ನಮಸ್ಕಾರ ಮಲ್ಪೇರು. ಮುಲ್ಪಂತು ಬಾಬನೆ ಪೂವಾದುಲ್ಲೇರು. ಮಾಲೆದ ಮಣಿ ನಿಕುಲು ವಿಶೇಷ ಜೋಕುಲೆ ಆಪರು. ಐರ್ದ್ ಬೊಕ್ಕ ನಿಕುಲ ಸ್ಮರಣೆ ಮಲ್ಪೇರು. ಕೆಲವರು ರಾಮ ಪಂದ್ ಕೆಲವರು ಕೃಷ್ಣ ಪಂದ್ ನೆನಪು ಮಲ್ಪೇರು. ಆಂಡ ಅರ್ಥನಂತೂ ತೆರಿಯೊಂದಿನೇ ಇಜ್ಜಿ. ಶ್ರೀ ಕೃಷ್ಣ ಶರಣಂ ಪಂದ್ ಪಂಡುದು ಬುಡ್ಪೇರು. ಆಯ್ ಸತ್ಯುಗತ ರಾಜಕುಮಾರ ಆದುಲ್ಲೆ. ಆಯನ ಶರಣನು ಎಂಚ ದೆತೊನೆರು. ನಿಕುಲೆ ಪೂಜ್ಯರೆರ್ದು ಪೂಜಾರಿ ಆದುಲ್ಲರು. ನಿಕುಲು 84 ಜನ್ಮನು ದೆತ್ತೊಂದು ಪತಿತ ಆದುಲ್ಲರು. ಐನೆರ್ದವರ ಶಿವಬಾಬಾಗ್ ತೆರಿಪೇರು. ಹೇ ಪೂವೆ ಎಂಕ್ಲೆನ್ ನಿಕಲ್ನ ಸಮಾನ ಮಲ್ತದು ಈರ್ನ ಸಮಾನ ಮಲ್ಪುಲೆ ಪಂದ್. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಒವ್ವೆ ಪ್ರಕಾರದ ಇಚ್ಛೆನ್ ದೀವನ್ರೆ ಬಲ್ಲಿ ಆಸಕ್ತಿನ ಸಮಾಪ್ತಿ ಮಲ್ತೊನೊಡು. ಬಾಬಾ ಇಂಚಿನ ತಿನ್ಪವಿರೋ ಬಾಬಾನ ಆದೇಶವಾದುಂಡು. ನಟ್ಟು ನೆರ್ದು ಸೈಪುನ ವೇಲೇಸು. ಬಾಬಾರ್ದು ಸರ್ಚ್ ಲೈಟ್ ದೆತೊಂಡ್ರೆ ಒರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿ ದೀವೊಡು. ಬುದ್ಧಿಡ್ ನಶೆ ಉಪ್ಪಡು ಎಂಕುಲು ಜೋಕುಲು ಆರು ಬಾಬಾದುಲ್ಲೇರು. ಆರ್ನ ಸರ್ಚ್ ಲೈಟ್ ರ್ದು ಎಂಕುಲು ತಮೋ ಪ್ರಧಾನ ಸತ್ವ ಪ್ರಧಾನ ಆವೊಡು. ವರದಾನ ದಯಾ ಭಾವನೆದ ಮೂಲಕ ನಿಮಿತ್ತ ಭಾವರ್ದು ಸೇವೆ ಮಲ್ಪುನಂಚಿನ ಮಾತ ಸೆಲೆತ್ತರದ ಮುಕ್ತ ಭವ. ವರ್ತಮಾನ ಸಮಯ ಮಾತ ಆತ್ಮಲು ಸುಸ್ತಾದ ನಿರಾಶೆರ್ದು ದಯೆನು ತೊಜಿಪವೇರು. ಅಪಗ ನಿಕುಲು ದಾತಾನ ಜೋಕುಲು ತಮ್ಮ ಸಹೋದರ ಸಹೋದರಿಯರ್ನ ಮಿತ್ತು ದಯಾಹೃದಯಲೆ. ಏರು ಏತೆ ಹಾಳಾದುಪ್ಪಡು ಅಕಲ್ನ ಪ್ರತಿಲ ಸಹ ದಯಾರು ಭಾವನೆ ಉಪ್ಪುನಗ ಏಪಲ ತಿರಸ್ಕಾರ ಈರ್ಷೆ ಅತ್ತಂಡ ಕೋಪದ ಭಾವನೆ ಬರ್ಪುಜಿ. ದಯಾ ಭಾವನೆ ಸಹಜವಾದ್ ನಿಮಿತ್ತ ಭಾವ ಇಮರ್ಜಿ ಮಲ್ಪುಂಡು. ಸೆಲೆತ್ತೊರ್ದು ದಯೆ ಅತ್ತ್ ಆಂಡ ಸತ್ಯ ದಯೆ ಸೆಲೆತ್ತೊರ್ದು ಮುಕ್ತ ಮಲ್ ಮಲ್ತ್ ಬುಡ್ಪುಂಡು. ದಯಪಂಡ ಐಟ್ ದೇಹ ಬಾಣ ಉಪ್ಪುಜಿ. ಸ್ಲೋಗನ್, ಬೇತೆಕ್ಲೆಗ್ ಸಹಯೋಗ ಕೊರ್ಪುನನೇ ಸ್ವಯಂನ ಖಾತೆನ್ ಜಮಾ ಮಲ್ಪುನಾದುಂಡು. ಅಚ್ಚ, ಓಂ ಶಾಂತಿ.